ಹಲೋ ಎವ್ರಿವನ್ ನಿವೇದಿತ ವ್ಲಾಗ್ಸ್ಗೆ ಮಾತೆರೆಗಲ ವೆಲ್ಕಮ್. ಇತ್ತೆ ಗಂಟೆ ಏಲಾಂಡು ಎಂಕ್ಲಿತೆ ಪಿದಾರ್ದು ದೇವಸ್ಥಾನಕ್ಕೆ ಬೋಕ ಅಂದೊಂಜಿ ಪ್ಲಾನ್ ಮಂದ ಮುರಾಣಿ ಅಂಚ ಬೊಕ ಎಂಕ್ಲು ಮುಲ್ಪರ್ದು ಪೋಪ ಬೊಕ ಅಕ್ಲು ಜೋಕುಲ್ನ ಫ್ಯಾಮಿಲಿ ಅಲ್ಪರ್ದು ಬರ್ಪೇರು ಡೈರೆಕ್ಟ್ ಟೆಂಪಲ್ ಬರ್ಪೇರು ಬೊಕ ಟೆಂಪಲ್ ತೋಚ್ಪಾವಿಕ್ಲೆಗ್ ಮಾತೆರೆಗಲ ಎಂಚ ಉಂಡು ಬಂಡದು ತೂಲೆ ಮುಲ್ಪದ ಟೆಂಪಲ್ ಎಂಚ ಉಂಡು ಬಂಡದು ಎಂಕ್ಲು ಅಲ್ಪ ಪೋದಿಕ್ಲೆಗ್ ತಿಕ್ಕುವ. ಓಕೆ ಬಾಯ್. ಟ್ಯಾಕ್ಸಿ ಹೋಗುದಿಲ್ಲ ಇತ್ತೆ ಅಕ್ಕಲು ಬೈದೇರಿಗೆ ಆ್ಯಕ್ಚುಲಿ ಬಟ್ ದಾಂಡಿ ಏಳರಕ್ಕೆ ಬಂದಿತ್ತೇದು ಪೂಜೆ ಸ್ಟಾರ್ಟ್ ಎಂಕಲು ಒಂಚೂರು ಲೇಟ್ ಆಯ್ತು ಎಂಕಲು ಯಾಪಲ್ಲ ಪೋನಾಗ ಲೇಟ್ ಆಯ್ತು ವರ್ಷಗನಾಗ ಹೋಗ್ತು ఒక దాదా పన్నెండ ఈ నార్త్ దగ్గర ఇంచే టెంపుల్కి పోనాక దాదా స్పెషల్ పన్నాక ನಮ್ಮಲ್ಪ ಪೂರ ನಮ್ಮ ಪೂಜೆ ಮನ್ಪೂಜ ಡೈರೆಕ್ಟ್ ಅದು ಮುಲ್ಪ ನಮ್ಮ ಏಜ್ ಪೋಪೇರು ಪೂಜೆಗೆ ಅಕಲ್ ಪೂಜೆ ಮನ್ಪುನಿ ಒಂಜಿ ಖುಷಿ ಹಾಕೊಂಡು ನಮ್ಮಲ್ಪ ಭಟ್ರನಾಕ್ಲು ಪೂಜೆ ಅನ್ಪುನಿ ಮುಲ್ಪ ಭಟ್ರು ಉಳ್ಳೇರು ಅಂಡ ಎಂಕಲ್ದ ಆರತಿ ಮನ್ಪೇರ ಪೂರ ಎಂಕ್ಲೆ ಕೊಟ್ಪೇರು ಒಂಜಿ ಸ್ಪೆಷಲ್ ಹಾಕಲ್ಲ ನಾರ್ತ್ ದಕ್ಕಲ್ಲ ಅದೇ ನಮ್ಮನೆ ಪೂಜೆ ಆರತಿ ದೇವಸ್ಥಾನ ಬತ್ತ ಅಂಚ ಪೋಯಿತ್ತೆ ದೇವಸ್ಥಾನ
प्रसाद घे प्रसाद इथे ಎಂಕಲ್ ಟೆಂಪಲ್ಗೆ ಪೋದು ಬತ್ತ ಅಂಚೈತೆ ಸೀದಾ ಮುಲ್ತೂರ್ದು ಸೀದಾ ಎಂಕಲು ಮೂಲ ಇಂಡಿಯನ್ ರೆಸ್ಟೋರೆಂಟ್ ಉಂಡು ಜೈಪುರು ಅಂಚ ಅಲ್ಪ ಪೋದು ಒಂಜಿ ಲೈಟ್ ವನಸ್ಪುರ ಮಂತದ್ದು ಬಕ್ಕ ಇಲ್ಲ ಎಂಕಲೆ Now we're going, Kaku. Huh? Now we're going. ನಾವು आपका घर पे गई Yeah. ಎಂಗಲ್ಲ ವನ ಅಂದು ಎಂಗಲ್ಲ ವನ ಸಾಂಡು ಅಂದಿದ್ದೀನು ಎಂಕಲ್ಲ ಪೂಜೆ ಪುರ Kaku, this one. ಎಂಕಲ್ಲ ಪೂಜೆ ಪುರ ಆಂಡು ದೇವಸ್ಥಾನದ ಎಂಕಲಿತ್ತೆ ರೆಸ್ಟೋರೆಂಟ್ಗೆ ಪೋಕ ಅಂದುಲ್ಲ ಅಂಚ ಟ್ಯಾಕ್ಸಿಗೆ ವೆಯ್ಟಿಂಗ್ ಏರ್ಲ ಇಜ್ಜೆ ಅಂದು ದೇವಸ್ಥಾನ ಎಂಕಲ ಇತ್ತೀನಿ ಎರಡು ಫ್ಯಾಮಿಲಿ ಇವಾಗ ಪೂಜೆ ಶೋಕ ಅಂಡು ಪೂಜೆ ಎಂಕಲ್ ರೆಸ್ಟೋರೆಂಟ್ಗೆ ಪಿದಾಡ್ತ ವನಸ್ ರೆಸ್ಟೋರೆಂಟ್ ಮನ್ಪುಗ ಅಂದು ವೆಜ್ ವನಸ್ ಮನ್ಪುಗ ಅಂದು ಬೈಟಿ ಅಜಿತ್ ಭಯ್ಯ One, two, one. ಇಲ್ಲದೆ ಆಯ್ತು ಚುನುಲ ಚಿಕೋಡೆ ನೋ ರೆಸ್ಟೋರೆಂಟ್ ಇದೆಯಲ್ಲ ದರ್ವಾಜೆ ದರ್ವಾಜೆ ಚುನುಲ ಜೈಪುರ ಪಿಟಿ ಸಾವನು Kaku, look like it. ಹಾಂ ನೀವು ಅಲ್ಲಿ ಬಾಳೆ ಬರ್ತಾನೆ अगं गाडी तेवढी गर्दी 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 गाडी गर्दी गर्दी हो ಬ್ಯಾಗ್ ದೇ ಬ್ಯಾಗ್ ದೇ ಎಂಕಲ್ ರೆಸ್ಟೋರೆಂಟ್ಗೆ ಬತ್ತ ಹೋಯ್ತೆ ರೆಸ್ಟೋರೆಂಟ್ ಒಲಾಯಿ You and I, we never show emotions, we just keep it down, down inside. Yeah, you and I, both longing for expression for the things we like, but we stay quiet. Hold me now, hold जो आप क्या करते हो वही करो पनीर चिली है पनीर टिक्का है पनीर टिक्का तो अच्छा है पनीर टिक्का अच्छा है पनीर टिक्का पनीर फ्राई चिली ಎಂಕಲ್ ಫುಡ್ ಆರ್ಡರ್ ಮಂತಿನ ಬರ್ತದೆ ವೆಜ್ ಫ್ರೈಡ್ ರೈಸ್ ಬೊಕ್ಕ ಬೊಕ್ಕದದೆ ಪನ್ನೀರ್ ಚಿಲ್ಲಿ ಎಂಕಲ್ ಪನ್ನೀರ್ ಚಿಲ್ಲಿದೊಟ್ಟಿಗೆ ಎಕ್ಸ್ಟ್ರಾ ಗ್ರೇವಿ ಇದಕ್ಕೆ ಎಕ್ಸ್ಟ್ರಾ ಗ್ರೇವಿ ಬಕ್ಕನಿಂದು ಪನ್ನೀರ್ ಚಿಲ್ಲಿ ಎಕ್ಸ್ಟ್ರಾ ಗ್ರೇವಿ ವಿತ್ ಪನ್ನೀರ್ ಚಿಲ್ಲಿ फ्राइड राइस अच्छा है we never show emotions, we just keep it down, down inside. Yeah, you and I. हमारा खाना सब हो गया है। आप लोगों को हमारा ये व्लॉग पसंद आएगा तो एक लाइक कीजिए शेयर कीजिए सब्सक्राइब कीजिए और फिर मिलते हैं अगला व्लॉग में। तब तक के लिए बाय बाय। ಎಂಕಲ್ ಇತ್ತೆ ಬರಬಾರಪ್ಪ ಅನ್ಬ್ಲಾಕ್ मैं ऐसा मैं यार इसमें इसमें पीछे आ रहा है थोड़ा वो क्यों मैं आ रहा है अकेला देखो मैं अकेला आएगा इसलिए मैं इधर थोड़ा अबे नहीं मैं पीछे को छुप रहा है वो मैं अकेला देखो मैं ऐसा ऊपर होता तो बड़ा दिखता है बैठिए Through the concrete, just you